Welcome back to my channel. I am Kudpi Raj, Kudpi Raj. I have a special guest today. He is a close friend of mine and we have been friends since last 5.5 decades. I know him as my senior in Canara High School, Urva. He was 2 years senior to me and we have been associated ever since then. Now we are in the same friend circle, but I rarely visit the friend circle. He still continues to be there almost every day. And he is a special person because he is a doctor by qualification. He is professor and HOD anatomy department in Srinagar Medical College. He has worked in other medical colleges also, such as Kasturba Medical College and Father Muller's Medical College. In Father Muller's Medical College, he was the vice dean. He is an active Rotarian who became the president of Rotary Club North, Mangaluru. I am talking about none other than Dr. Prakash Shetty. Please come. So this is Dr. Prakash Shetty and I dearly call him Prakash. Hope he doesn't mind because that prefix doctor and all that, it is not there it is not there in our friend circle. We don't have that formality within us. I'm glad you came today, Prakash. We will have light snacks and coffee. Okay. Kaapi with Kudpi is nothing but having Kaapi and some snacks. And during that time when we munch on the snacks and sip the coffee, we can reminisce over our past and share a few good things about life. It's my pleasure. And whatever you feel is not too personal, you can share it here. And about your parents, about your childhood, about your education, then becoming a doctor, then entering into the profession and all those activities. Apart from that, I should say that you are an avid trekker and adventurer who has seen a lot of these mountains in India, including the Himalayas. And I can say you are a globetrotter also. You have seen many countries already. And you have got lovely family, which you are going to talk about later. But right now, we'll have snacks and coffee. And let me tell you that I and Prakash speak to each other in Konkani also. He is very proficient in Konkani. And since his childhood, he has been talking to us in Konkani. His mother tongue is Tulu. So we will converse in Tulu and in between we will mix a little bit of Konkani and other languages. Yeah, of course. So Prakash, bale, yenglo kuldu cha parka. Sorry, Kaapi parka. Okay. So Prakash, start malpogana. Oh yes, sure. ಇರೋಂಥದ್ದು ಡಯಟ್ ಇಡಲ್ಲ ರೌಂಡ್ ಒಂದು ಎಂಜಾಯ್ ಹೋಗ್ತಂಡೆ ಒಂಜಿ ಗೊತ್ತೊಂಡಿರಿ ಪೈನಾಪಲ್ ಪುಡ್ಡಿಂಗ್ ನಮ್ಮ ಒಂದು ಪಾಪ್ಯುಲರ್ ಮುಲ್ತ ಟ್ರೆಡಿಷನಲಿ ಶೀರ ಅಂದು ಕೂಡ ಒಂಜಿ ಅವು ರವಾ ಬಿಸಿಬೇಳೆ ಬಾತ್ ಉಂಡು ಬ್ಯಾಂಗ್ಳೂರು ಬಳೆಪೇಟೆ ಉಡುಪಿ ಕೃಷ್ಣ ಭವನ್ ಉಂಡು ಅಲ್ಪ ಮಾತ್ರ ದಿಕ್ಕುಂಡು ನಾವು ತಿಂದು ತೂದು ಹೆಂಗಾಯ್ತ ರೆಸಿಪಿ ಜನಡ ಯಾನೇ ಒಂದು ಮಲ್ತಿದ್ದೆವು ಫಾರ್ಮುಲಾ ಮಲ್ತದ್ದು ಸೊ ಐಟ್ ವೆಜಿಟೇಬಲ್ಸ್ ಪೂರ ಬೂರುಂಡು ಅಂಚೊಂಡು ತುಕ ಅಂದು ಬಿಸಿಬೇಳೆ ಭಾತ್ ಮಸಾಲ ಪೂರ ಉಂಡಾಯ್ತು ಸೊ ಎನ್ನ ಫೇವರೇಟು ಅಂಚಾದು ಒಂಜಿ ಎನ್ನ ಫೇವರೇಟ್ ಕೂಡ ಒಂದು ಈರ್ನ ಫೇವರೇಟ್ ಗೊತ್ತುಂಡು ಪತ್ರೊಡೆ ಬಂಡ ಒಂದು ಮರ ತೇವು ಕಂಡ್ಪೆರತೆ ಅಂದು ಪಂಡ ಪತ್ರೊಡೆ ಇತ್ತು ಈರೈತೆ ಆಪುಜಿ ನಮ್ಮಲ್ಪ ನಾಟ್ ದ ಯೂಶುವಲ್ ಒನ್ ನಮ್ಮಲ್ಪ ಆಪುಜಿ ಪತ್ರೊಡೆ ಅವು ಮರೆಯಲ್ಲಾಡು ಮಾತ್ರ ಆಪುಂಡು ಯಾನ್ ಮಾರ್ಕೆಟ್ ಹಿಡಿದು ಕಣಪ್ಪನ ಬಂದಿದ್ದೆ ಹೊಲ್ತೊಲ್ತ ಪರ ಬರ್ಪುಂಡು ಆ ತಂದು ಪೂಜಿ ಇರ್ನವಂತೆ ಡ್ರೈಯರ್ ವರ್ಷನ್ ಆಫ್ ಬಿಸಿಬೇಳೆ ಬಾತ್ ಲೆಕ್ಕ ಖಾರ ಬಾತ್ ಉಣ್ಣು ಬರುತ್ತೆ ಚಟ್ನಿ ಬಾಡ್ದಲಾಗ ಹಾಪುಂಡು ಚಟ್ನಿ ಹೀಗೆ ಮಲ್ತೀವಿ ನಾವು ಬ್ಯಾಂಗ್ಳೂರ್ ಸ್ಟೈಲ್ ಚಟ್ನಿ ಈಗ ಪುದೀನ ಪೂರ ಒಂದು ಸೊಪ್ಪು ಪೂರ ಬಾಡ್ದು ದಾದಾಂಡ್ಲ ಒಂದು ಎಕ್ಸ್ಪೆರಿಮೆಂಟ್ ಮಾಡ್ತೀನಿ ಅದು ಐದು ಬೋರ್ ಹಾಪುಂಡು ತಿಂತೀನಿ ಎಂಜನ ಉಂಡು ಇರಾಗ ನೆನಪುಂಡತ್ತೆ ಎಂಗ್ಳು 86 ನಾರ್ತ್ ಇಂಡಿಯಾ ಟೂರಿಗೆ ಹೋದಿತ್ತು ಹ್ಞೂ ಅಪ್ಪ ಒಂಜಿ 2 ವಾರನಾಗ ಇರೋಂತೆ
ಅಲ್ತ ನಾರ್ತ್ ಇಂಡಿಯನ್ ಫುಡ್ ಅಂತ ಬಡಿದು ಬೊಕ್ಕ ಪಂಡರ್ ಇರು ಇಂಚಿನ ಮಂಡಲ ನಮ್ಮ ದೋಸೆ ಇಡ್ಲಿ ಪೂರ ತಿಂದಿದೆ ಕಾಪು. ಆಫ್ ಕೋರ್ಸ್ ಐ ಟು ಮಿಸ್ ಎ ಲಾಟ್. ಎಂಕ್ಲನ ಪರಿಚಯ ಸಾಧಾರಣ 1967 ದಾಯಬಂಡ ಯಾನು ಕೆನರಾ ಫಾರ್ವರ್ಡ್ 6th ಜಾಯ್ನ್ ಆದಾಗ 1967 ಮೇ ಅಪಘಾತ ಇರ್ನ ಗುರ್ತುಂಡು ಪಂಡ ಶಾಲೆ ಬಂದತ್ತು ಈರಲ್ಪ ಪೇರು ಬರಂದಿತ್ತಾರೆ ಅವನು ಮಣ್ಣ ಹೊಡ್ಡು ಹೆಚ್ಚಾದ ಈರ್ನ ಮೆಗ್ಗೆ ಬರಂದಿತ್ತೆ ಪ್ರಮೋದ್ ನಂದು ಅಂಡ್ ಈರ್ಲ ಕೆಲವು ಸರ್ತಿ ಬೈದಾರಲ್ಪ ಹಿಂಗೆ ಈರ್ನ ಕಾರ್ ಮತ್ತು ಪಾರ್ಕ್ ಮಾಡಿ ಗುರ್ಜಿದ ಪಿರೋಡ್ ಕರೆಕ್ಟ್ ಅಲ್ಪ ದೋಸೆ ಹಿಂಗಲ್ಲ ಬಕ್ಕ ಜಸ್ಟ್ 2 ವರ್ಷ ಸೀನಿಯರ್ ಐತೆ ಇರು ಕಾಮನ್ ಫ್ರೆಂಡ್ಸ್ ಸುಮಾರು ಇತ್ತೀರಪ್ಪ ನಂಗೆ ಅದು ಬೇಗ ಫ್ರೆಂಡ್ಶಿಪ್ ಹಣ್ಣು ಸತೀಶ್ ಪದ ರಾಧಾಕಾಂತ್ ಪುರ ಕಂಟೆಂಪ್ರರಿ 1 ವರ್ಷ ಜೂನಿಯರ್ ಆ್ಯಕ್ಚುಲಿ ಇರಟ್ಲ ಸೀನಿಯರ್ ಆವಡಿತ್ತಂಡ ಇದ್ದಂಡ ಸೇಮ್ ಕ್ಲಾಸ್ ಆವಡಿತ್ತು ಈಗ ಬಂಡ ಏಜ್ ಕೊರ್ನಾಗ ಶಾಲೆ ಇಡುವಂತೆ And I have joined very young actually. Much earlier, 2 years younger. Most of my classmates are 1 or 2 years older than me. But those are the days of Kerala school. Of course. ನಮ್ಮ ನಳ್ಳಿ ಗ್ಯಾಂಗ್ ಏರಿಯಾ ಪಡೆದು ಮೆಮೊರಿ ಯಾನ್ ಬಂಡ 76 ಓದ್ತೀನಿ ಯಾನ್ ಆ್ಯಕ್ಚುಲಿ ಎಂಕ್ಲೆ ನಾವು ಸ್ಟೇಡಿಯಮ್ದ ಸುತ್ತ ಸ್ಟೆಪ್ಸ್ ಇತ್ತಂಡತ್ತೆ ಅಂದು ಆಯ್ತು ಒಂಜಿ ಸ್ಟೆಪ್ಸ್ ಹಿಡ್ಕೊಲ್ ಒಂದಿತ್ತ ಎಂಕ್ಲು ಅಂದು ಅಣ್ಣಪ್ಪ ಬರ ಐತೆ ಇಜ್ಜಿ ಎಂಕ್ಲಿನೊಟ್ಟು ಅಣ್ಣಪ್ಪರ ಇತ್ತೇರು ಒಂಜಿ ಫ್ಯೂ ಮಂತ್ಸ್ ದೆನ್ ಹಿ ಶಿಫ್ಟೆಡ್ ಟು ನಳ್ಳಿ ಗ್ಯಾಂಗ್ ಎಂಕ್ಲಿನ ಗ್ರೂಪ್ ಬೇಕಿತ್ತು ಗುರು ಗೊತ್ತುಂಡತ್ತೀರಿ ಗುರು ಬೊಕ್ಕ ವೆಂಕಟ್ರಾಯ ಬಂಡು ಕೇಂದ್ರದ ಅಣ್ಣ ಇರು ಬೊಕ್ಕೊಂಜಿ ಗುರುದತ್ ಕ್ಷಣ ಇಂದಿತ್ತೆ ಬ್ಯಾಂಕ್ ಉಲ್ಲ ಇತ್ತದ ರಿಟೈರ್ ಆಯ್ರು ಆ ಗಡಿಯಾರದ ಇಲ್ಲಡಿತ್ತಿರ್ತಿಲ್ಲ ನಮ್ಮ ಪಾರ್ಕ್ದ ಕೈತ ಆರು ಬೊಕ್ಕ ನಮ್ಮ ಗಣಪತ್ ಜೋಶಿ ರಘುವೀರ್ ಈವನ್ ದಿನಕರ್ ವಾಸ್ ಅರ್ಲಿಯರ್ ಎಂಕಲ್ನ ಮೆಂಬರ್ ಬೊಕ್ಕ ದೆನ್ ಹಿ ಇಮಿಡಿಯೇಟ್ಲಿ ಶಿಫ್ಟೆಡ್ ಟು ನಳ್ಳಿ ಗ್ಯಾಂಗ್ ಬಟ್ ವಿ ಸ್ಟೇಡ್ ಕ್ಲಾಸ್ಮೇಟ್ ವಿ ಆರ್ ಕ್ಲಾಸ್ಮೇಟ್ಸ್ ಅಣ್ಣಪ್ಪ ಆಲ್ಸೋ ಸೇಮ್ ಬ್ಯಾಚ್ ಬೊಕ್ಕ ದೆನ್ ವಿ ಸ್ಟೇಡ್ ದೇರ್ ಆ್ಯಕ್ಚುಲಿ ಇತ್ತಂಡು ವಿ ಪಂಡ ದೇವರ ಸೆಟ್ಟಿಂಗ್ ಅಪೋಸಿಟ್ ಪೆಟ್ರೋಲ್ ಪಂಪ್ ಅಂದ ನಳ್ಳಿದ ಮಿತ್ತುಕುಲ್ ಒಂದು ಇತ್ತಿರು ಬಣ್ಣ ಸ್ಟಾರ್ಟೆಡ್ ಇನ್ ಸಿದ್ದಿ ಸ್ಕೂಲ್ಗೆ ಕೆಣ್ಣಿ ಅಂದು ಐ ಹ್ಯಾವ್ ಸೀನ್ ದೆಮ್ ದೇರ್ ಪಾರ್ಕ್ದ ಸೈಡ್ ಒಂಜಿ ವೆಹಿಕಲ್ ಉಂತದಿತ್ತು ಒಂಜಿ ಹಾಳಾತಿನ ಆಯ್ತಾ ಉಲಾಯಿ is to have all their activities. ಮುಂದೆ ಹೆಂಗ್ಲು ರೋಲ್ಸ್ ಮಲ್ತದ್ದು ಮಸಾಲೆ ಪಾಡ್ದು ಫ್ರೀಸ್ ಮಲ್ದೀಪ ಓಕೆ ಅಗತ್ಯ ಪೂರ್ಣಾಗ ಸ್ಲೈಸ್ ಮಲ್ತದ್ದು ಅಂತ ಅರಿತ ಪುಡಿ ಪಾಡ್ದು ಸೊ ಯು ಕ್ಯಾನ್ ಯೂಸ್ ಇಟ್ ಫಾರ್ ಎ ಲಾಂಗ್ ಟೈಮ್ ಮತ್ತೆ 1 ವರ್ಷ 2 ವರ್ಷ ತಲಪುಜಿ ಓಹೋ ಬಣ್ಣ ಇತ್ತದ ಫ್ರೀಜರ್ ಪೂರ ಅಡ್ವಾನ್ಸ್ಡ್ ಐತೆ ನೋ ಫ್ರಾಸ್ಟ್ ಬೊಕ್ಕ ಈ 5 ಸ್ಟಾರ್ 7 ಸ್ಟಾರ್ ರೇಟಿಂಗ್ ವೆರಿ ಟೇಸ್ಟಿ ಅಂಚೆನು ಇರ ಪತ್ರಡ ಈರ್ನ ಫೇವರೇಟ್ ಒಂದು ಗೊತ್ತುಂಡು ಇವರು ಕಾಪಿಗಳ ಪತ್ರಡ ತಿಂದ್ಬಾರ ಎನ್ನ ಲೆಕ್ಕನೆ ಎಂಗ್ಲು ಅಯೋಧ್ಯಪುರ ಪೋದು ತಿಂದು ನಿಂತುಂಡು ಓಲ್ ತಿಕ್ಕೊಂಡು ಅಲ್ಪ ಪತ್ರಡ ಇರ್ಲ ಅಪ್ಪ ಪಣದಿತ್ತರು ಅಂದು ಕಾಪಿ ದೊಡ್ಡ ಅಯೋಧ್ಯೆ ಪಣ ಒಂಜಿ ಪತ್ರಡಿಗೆ ತಂದು ಅಂಚೆ ನೆನಪ್ದಿದ್ದು ರಪ್ಪ ತೂಯೆ ಕೆಲವು ಸರ್ತಿ ಫ್ರೀಜರ್ ಪತ್ರಡ ಎಲ್ಲ ಒಪ್ಪುಂಡು ಹೆಂಗ್ಲೇಡ ಪಂಡ ಸಾಧ್ಯಜ್ಜಿ ಅವು ಇಜ್ಜಿ ಮಿಸಸ್ ಫ್ರೆಂಡರ್ ಪತ್ರಡ ಇಜ್ಜಿ ಒಂದುಂಡು ಒಂದು ನಾಲ ಬೆಟರ್ ಆ್ಯಕ್ಚುಲಿ ಇಟ್ಸ್ ಬೆಟರ್ ಇಟ್ಸ್ ಗುಡ್ ಕ್ರಂಚಿ ಅಣ್ಣ ಲಿಮಿಟೆಡ್ ಪಂಡ ಜಾಸ್ತಿ ಮಲ್ಪ ಜನಮ್ಮ ಒಂಜೇನ ದೋಸೆ ಎಸ್ಟೇಟ್ ಹಿಡ್ದು ಕಣದ ಕೊರಂದಿತ್ತರು ಈರೆ ಮಡಿಕೇರಿ ಬಟ್ ಆರು ಕಣನಾಗ ಈತಿಂದ ಮಲ್ಲ ರಾಶಿ ಪತ್ತೊಂಬತ್ತು ಐಕ್ಯಾನ್ ಬಂಡೆ ಒಂದ ಕಮ್ಮಿ ಕಾಣಲ್ಲ ಅಣ್ಣ ಎಂಟು ಒಂದು ಬಾರಿ ಭಂಗ ಹಾಪುಂಡು ಡಿಸ್ಟ್ರಿಬ್ಯೂಟ್ ಮಲ್ತಿಂಡ ಬೊಕ್ಕಲ ವರಿ ಉಂಡು ಬೊಕ್ಕ ಹಾಳಾಪುಂಡು ಏದ್ ದಿನ ದಿವೋಲಿ ಒಂಜಿ ವಾರ 2 ವಾರ ದಿವೋಲಿ ಕರೆಕ್ಟ್ ಬೊಕ್ಕ ಮಂಜಲ ಅಣ್ಣ ಪೋಂಡ ಆಯ್ತು ಒಂದು ರೈಪ ಅಣ್ಣ ಪೋಂಡವು ಇವರು ಅಂಚದು ಒಂದೇ ಕಮ್ಮಿ ಕಾಣದು ಕಮ್ಮಿ ಆರಿಗೆ ಬೇಜಾರುಂಡು ಕಮ್ಮಿ ಬಂದಿನ ಯಾರೇ ಗೊತ್ತಿದ್ದಿ ಕಮ್ಮಿ ಕಾಣ್ಯಾರೆ ಅಂಚದ ಕೊರ್ಪನೆ ಸ್ಟಾಪ್ ಮಾಡ್ತಾರೆ ಬೊಕ್ಕ ಒಂದು ಲೋಕಲ್ ಏರ ಕೊಡ್ತೀನಿ ಲಾಸ್ಟ್ ಟೈಮು ಬೊಕ್ಕ ಫಿಲ್ಟರ್ ಕಾಪಿ ಐನು ಸ್ಟೋರ್ ಮಲ್ಪನ ಒಂಜಿ ಮೆಥಡ್ ನಾಡ್ಯಾರಿ ಎಂಜಿನ ಹೋತಣ್ಣ ನೀಡಿದ ಮದರ್ ಆಫ್ ಇನ್ವೆನ್ಷನ್ ಉಂಟು ಒಂಜಿ ನಮ್ಮ ಬಂಗವರ್ನಾಗ ಒಂದು ಎಕ್ಸಸ್ ಉಪ್ಪುನಾಗ ಇತ್ತದಲ್ಲೇ ಪೆಲ್ಲಕಾಯಿ ಈತಿತ್ತು ಆವತ್ತು ಬೂರೊಂದಿತ್ತಣ್ಣ ನಮ್ಮಲ್ಪ ಒಂಜಿ ಸೀಸನ್ 30-40 ಪೆಲ್ಲಕಾಯಿ ತಿಕ್ಕೊಂದಿತ್ತಣ್ಣ ಹೆಂಗೆ ಏತ ಪಟ್ಟದ ಒಂದು ಮಲ್ತಣ್ಣ ಮುಗಿಜು ಬೊಕ ಪ್ಯಾಚಸ್ ಬೂರ್ನಿ ಈಗ ಫಂಗಸ್ ಆಪುನಿ ಕೆಲವೊಬ್ಬರ ಪ್ರಾಬ್ಲಮ್ ಚೂರಾಂಡು ಓಕೆ ಅಪ್ಪಾಗ ಹೆಂಗೆ ಎಂಜಿನ ಅಲ್ಪನಿ
ಐತ ಪೇಸ್ಟ್ ಮಲ್ಪುನಿ ಚಾಪ್ಸ್ ಮಲ್ತದ್ದು ಅವು ಕ್ಯಾರಮಲೈಸ್ ಮಲ್ತದ್ದು ಪೇಸ್ಟ್ ಮಲ್ತಂಡಲ್ಲ ಅಂಚೆನೆ ಈಗ ಶುಗರ್ ಇಜ್ಜಂಡ ಒಂದು ಜಾಗರಿ ಈವನ್ ಪೆಲಕಾಯಿಲ್ಲ ಪರಂದು ಪೆಲಕಾಯಿಲ್ಲ ಈ ರೈತ ಕಂಪ್ಲೀಟ್ ಕ್ಲೀನ್ ಮಲ್ತದ್ದು ಪ್ಯಾಕ್ ಮಲ್ತದ್ದು ಯಾರಂಡ ಯು ಕ್ಯಾನ್ ಫ್ರೀಸ್ ಇಟ್ ಅಂಡ ಐತ ಫ್ಲೇವರ್ ಅಂತ ಚೇಂಜ್ ಒಂತ ಕಡಿಮೆ ಆಪುಂಡು ಒಂದು ಕ್ಯಾರಮಲೈಸ್ ಮಲ್ತಂಡ ಚೇಂಜ್ ಆಪುಜಿ ಪಂಡ ಐ ಯೂಸ್ ಇಟ್ ಇನ್ ಉಂದತೆ ಡಿಶಸ್ ಅತೆ ಓಕೆ ಡೈರೆಕ್ಟ್ ತಿಂಡತ್ತೆ ಇತ್ತ ಹೆಂಚಿನ ಆಯ್ತು ಐ ಹರ್ಡ್ ಅಬೌಟ್ ಇಟ್ ಅವೇ ಪೌಡರ್ ಮಲ್ತದ್ದು ಇದು ಮಲ್ತದ್ದು ಜನ ಮಲ್ಪವರಿಗೆ ಅಂದ ಸಮ್ ಪ್ರೊಸೆಸಿಂಗ್ ವಿಚ್ ಕ್ಯಾನ್ ಬಿ ಯೂಸ್ ಲೇಟರ್ ಅಂಚ ಈ ಪ್ರಿತೋನ ಮಲ್ಪರೆ ಬೇತೆ ಬೇತೆ ಫ್ರೂಟ್ಸ್ ಈತ ಎಂಗ್ಲಡ ಸುಂದುಪುಂಡು ರಾಂಪಲ ಉಂಟು ರೆಡ್ ಕಲರ್ ಗೊತ್ತಾಣಂಕ ಅವು ಅಬಂಡೆನ್ಸ್ ಉಪ್ಪುನಾಗ ಐತ ಪೇಸ್ಟ್ ಮಲ್ತಿಪ್ಪೇನು ಫುಲ್ ಆಯ್ತಾ ಬೀಜ ಗೀಜ ಪೂರದ ಎತ್ತದ್ದು ಐತ ಪೇಸ್ಟ್ ಮಲ್ತದ್ದು ಒಂಚೂರು ಈಗ ಸಕ್ಕರೆ ಬಕ್ಕ ಒಂಚೂರು ನೆಯ್ ಪಾಡ್ಡಿ ಸುಮಾರು ನಮ್ಮದು ಇನೋವೇಷನ್ಸ್ ಮತ್ತೊಂಡ ಯಾನ್ ಬಂಡ ಯಾನ್ ಗೂಗಲ್ ಮಲ್ಪುಜ್ಜಿ ನೆಕ್ ಪುರ ಏನ್ ನಾವು ಓನ್ ನೆಟ್ ಪಂಡ ಎಂಗ್ಲ ಸೈನ್ಸ್ ಇಡುವಂತೆ ಎಂಗ್ಲಿಗೆ ನಾರಾಯಣ್ ಕೂಡ ಮಾಸ್ಟರ್ ಇರ್ತಾರೆ ಶಾಲೆಡ್ ಆರಂತೆ ಬ್ರಿಲಿಯಂಟ್ ಬೊಕ್ಕ KB ಕಿಣಿ ಇರ್ತಾರೆ ಎಲೋಶಸ್ ಅಕ್ಕನಪುರ ಅಂತೆ ಶಾಡೋ ಬರುದುಂಡು ಅಂಚಾದಂತೆ ಓಕೆ ಒಂದುಂಡು ಆಪ್ಟಿಟ್ಯೂಡ್ ಉಂಡು ಐಟು ಪುರ ಇತ್ತ ಇಜ್ಜ ಇರ್ನ ಫುಡ್ ಇತ್ತ ಅಂತ ಫುಡ್ ಅಂಡ್ ಶೇರಿಂಗ್ ಉಂತೆ ಅಂದ ಅವು ಪಡು ಕುಕ್ಕಿಂಗ್ ವಿಷಯ ಜಾಸ್ತಿ ಅವು ಸೈಡ್ ಬೈ ಸೈಡ್ ಅವನುಂಡು ನಾನು ಉಂತಾವು ಓದ ಮುಂದ ವಿಡಿಯೋ ಪ್ರಮಾಣ ಬಂದ ಕ್ಯಾಮರಾ ಉಂಡು ಕಲ್ತಿನ ವಿದ್ಯೆ ಉಂಡು ಯೂಸ್ ಅವಡು ಅಂದು ಎಡ್ಡೆ ನಮ್ಮನಾಡು ಕರೆಕ್ಟ್ ನೆಕ್ಲು ಪುರ ಸಾಧನೆ ಮಲ್ತಿನಕ್ಲು ಜೀವನಾಡು ಅಯ್ಯೋ ಎನ್ನ ಪ್ರಕಾರ ಹೆಂಗೆ ಮಲ್ತಿನ ಏತೋ ಎದುರ್ಬೋತಾರೆ ನಿಕ್ಲು ತೊಂಡ ಇಟ್ಸ್ ನಾಟ್ ಎ ಜೋಕ್ ವಾಟ್ ಯು ಅಚೀವ್ಡ್ ಇನ್ ಯುವರ್ ಯಂಗರ್ ಡೇಸ್ ವಿದಿನ್ ದ ಶಾರ್ಟ್ ಸ್ಪ್ಯಾನ್ ಆಫ್ ಯುವರ್ ಲೈಫ್ ಯು ಮೈಟ್ ಹ್ಯಾವ್ ಡನ್ ಇಟ್ ಅರ್ಲಿಯರ್ ಆಲ್ಸೋ ಬಟ್ ಬಿಕಾಸ್ ಆಫ್ ಯುವರ್ ಒಂದು ಕಲ್ಪನಾ I don't think I've achieved that much. Maybe to some extent. See, we have got a friend circle. Maybe only 35-50 ಜನ ಒಂದರ ಸರ್ಕಲ್ಡ್ ಐಟ್ ಇದು ಆ್ಯಕ್ಟಿವ್ ಓಪನ್ ನಿಕ್ಲೆ ಕೆಲವು ಜನ ಅಂಡ್ ಆ ಆ್ಯಕ್ಟಿವಿಟಿನಟಿ ಅಂತ ಓಪನ್ ಈರ್ ನಮ್ಮ ದತ್ತೆ ಶ್ರೀಧರ್ ಕಾಮತ್ ಒಂದು 3-4 ಜನ ತುಂಬ ಕ್ಯಾಪ್ಟನ್ ಇತ್ತೆ ಕೊಂದೇಲು ವಿನೋದ್ ಕಾಮತ್ ಆನಂದ್ ಬೊಕ್ಕ ಅಡ್ವೆಂಚರ್ಡ್ ಇಯರ್ ನಮ್ಮ ಪ್ರಭಾಕರ್ ಮಾಮಿತ್ತರು ಪಬ್ಬಿ ಅಂದು ಪಡುಬಿದಿರಿ ಪ್ರಭಾಕರ್ ಪ್ರಭು ಮೊನ್ನೆ ಅವರವರ ಬರೋದಿತ್ತೆ ಮುನ್ನ ಇತ್ತೆಲ್ಲ ಬರ್ಪೇವಣ್ಣ ಶ್ರೀನಿವಾಸ್ ನಾಯಕ ನಮ್ಮ ಕುಂಬ್ಳೆ ಶ್ರೀನಿವಾಸ್ ನಾಯಕ ಅಂದಂದು ಅದಕ್ಕ ಮಕ್ಳುಪುರ ಒಂದು ಆ್ಯಕ್ಟಿವ್ ಇತ್ತಾರೆ ಅವಣ್ಣ ಇರ್ನ ಹರಿಪುರ ಆತ ನೆಟ್ಟಿತ್ತು ನೆಕ್ ಮತ್ತೆ ಬರೋದಿಜ್ಜಾನ್ ಫಿಸಿಕಲ್ ಆಕ್ಟಿವಿಟೀಸ್ ಗೊಂದು ಕಡಿಮೆ ಬೊಕ್ಕ ಇಂಬೆ ನಮ್ಮ ಮೋಹನ್ ಪ್ರಭು ಟ್ರೆಕ್ಕಿಂಗ್ ಪುರ ಇಜ್ಜಿ ಸೋಷಲ್ ನೆಕ್ ಲಾಂಗ್ ವಾಕ್ಸ್ ಮತ್ತೆ ದಿನಕರ್ ಬರೋದಿತ್ತೀರಿ ದಿನಕರ್ ಬೊಕ್ಕ ರಾಜೇಂದ್ರ ನಾಯಕ್ ವೆಂಕಟೇಶ್ ಪೈ ಆನಂದ್ ವೆಂಕಟೇಶ್ ಪೈ 2 ಜನ ಅಲ್ಲ ಅಂದ್ ಗುರ್ಪುರ್ಲ ಬೊಕ್ಕ ನಮ್ಮ ಬ್ಯಾಂಕ್ದ ವೆಂಕಟೇಶ್ ಪೈ ಇಲ್ಲ ಅದಂದ್ ಟ್ರೆಕ್ಕಿಂಗ್ ಸ್ಟಾರ್ಟ್ ಆಯ್ತು ಫಸ್ಟ್ ಒಂದು ಕುದುರೆ ಮುಖ ದೇ ಹ್ಯಾವ್ ಕಮ್ ಆ್ಯಕ್ಚುಲಿ ಬೋತ್ ವೆಂಕಟೇಶ್ ಪೈಸ್ ವರ್ ದೇರ್ ಇನ್ ಅವರ್ ಫಸ್ಟ್ ಟ್ರೆಕ್ ಓಹೋ ಎಂಗ್ಲು ಫಸ್ಟ್ ಲಾಂಗ್ ಟ್ರೆಕ್ ಪೋಯ್ನಿ ಕುದುರೆ ಮುಖ ದಟ್ ವಾಸ್ ಇನ್ ದ ಇಯರ್ 1976 ಜಸ್ಟ್ ಜಾಯ್ನ್ ಅಪ್ ತುಂಬ ದಯಮಂಡ 76 ಸೆಪ್ಟೆಂಬರ್ ಅಕ್ಟೋಬರ್ ಆ್ಯಕ್ಚುಲಿ ಇಟ್ ವಾಸ್ ಮೈನ್ ಆಯ್ತಾ ಮೋಟಿವೇಶನ್ ಕ್ಯಾಪ್ಟನ್ ಹಿ ವಾಸ್ ದ ಒನ್ ಹೂ ಸ್ಟಾರ್ಟೆಡ್ ಇಟ್ ಭಯಂಕರ ಮೋಟಿವೇಟರೇ ಏನನ್ನು ನೇಪಾಳ ಕಾಳಿಗಂಡಕ್ಕಿಂದಕ್ಕೆ ಟ್ರೈಲ್ಡ್ ಪೋಯರ ಕಾರಣ ಪೋದ್ವತ್ತೆ ಮುಕ್ತಿನಾಥ್ ಮುಟ್ಟ ಪೋಮಾರ ಭಾರಿ ಇದುಂಡು ಒರಿಯೇ ಬೋದು ಬೈದೇರಿ ಅಂದು ನಿಕ್ಲು ರಂಜಾಲ ಪೋವಲ್ಲಿ ಬಂಡೆ ಅಲ್ಪ ಒಂದುಂಡು ಟೀ ಯಾವುದುಂಡು ಒಂಥರ ಪ್ರದಾದ ಪ್ರಾಬ್ಲಮ್ ಇಜ್ಜಿ ಯಾನ್ ಪೂರ ನಿಕ್ಕ ಪಣ್ಪೆ ಅವನು ಮಗ ಆಯನ ಜಾಕೆಟ್ಲ ಕೊಡುತ್ತೆ ಭಾರಿ ಒಂದು ಜನ ಉಮೇದಾಗಿ ಕರೆಕ್ಟ್ ಪನ್ಪುರಂಡ ಏನಾದ್ರೆ ಟ್ರೆಕ್ಕಿಂಗಿಗೆ ಮಲ್ದಿನ್ನೆ ಆಯ್ನ ಬೊಕ್ಕ ಶ್ರೀಧರ್ ಕಾಮತ್ ಐ ಡೆವಲಪ್ಡ್ ಇಂಟ್ರೆಸ್ಟ್ ಅಂಡ್ ದೆನ್ ಆಫ್ ಕೋರ್ಸ್ ಲೇಟರ್ Sridhar Kamath, because Sridhar Kamath was not there in our earlier local treks pura. ಎಂಕ್ಲೆ ನಮ್ಮ ಹತ್ರ ನಾರ್ತ್ ಇಂಡಿಯಾ ಟೂರ್ ಅಪ್ಪಾಗ ನಮ್ಮ 86 ಪೋಯಿನಿ ಅಕ್ಟೋಬರ್ ಅಂದೆ ಅವು ಹಿ ವಾಸ್ ದ ರೀಸನ್ ಬಟ್ ನಾ ಎಂಕ್ ಮೋಟಿವೇಟ್ ಮಲ್ತಾರೆ ಶ್ರೀಧರ್ ಕಾಮತ್ ಪೂರ ಈ ಲೋನ್ಲಿ ಪ್ಲಾನೆಟ್ ಗೈಡ್ ಪೂರ ರೆಫರ್ ಮಾಡ್ತದೆ ಕರೆಕ್ಟ್ ಅಪ್ಪಾಗ ಇಂಟರ್ನೆಟ್ ಓದುಂಡು ಪೂರ ಬುಕ್ಸ್ ಓದಿದೆ ಸೊ ಈ ಮೋಟಿವೇಟೆಡ್ 1 ಮಂತ್ ತಾಪಣ ಆದ್ಯ ಒಂದು ಮಲ್ಪನಿ ಕವರ್ ಮಲ್ಪನಿ ಶೂಸ್ಟಿಂಗ್ ಬಜೆಟ್ ಒನ್ and we did that actually in 3000 small 3000 rupees including photography and dry fruit purchase we shared among all ಪ್ರತಿ ಒಂದು ಅಕಾಮಡೇಷನ್ including regular parties ಪೂರ ಅಂಚ ಪಂಡ ಬಜೆಟ್ ಒಂಜಿ ಕಾರಣ ಉಂಡು ನಮ್ಮ ಸುಧಾಕರ್ಷಣೆ
ಸುಧಾಕರ್ಷಣೆನ ಅಕೌಂಟಿಂಗ್ ಸೂಪರ್ ಇತ್ತು ನಮಗೆ ಒಂದು ಮ್ಯಾಚ್ ಬಾಕ್ಸ್ ಎತ್ತಂಡಲ್ಲ ಬರ ಎಂದಿತ್ತು 10 ಪೈಸದ ಒಂದು ಮ್ಯಾಚ್ ಬಾಕ್ಸ್ ಬೊಕ ಈರು ಖರ್ಚು ಮಾಡ್ತಂಡ ಐಟ್ ಡಿಫ್ರೆನ್ಸ್ ಅಮೌಂಟ್ ಈರೇ ಕೂಡಲೇ ರೀಫಂಡ್ ಕಂಪ್ಲೀಟ್ ಸೋಲ್ಜರ್ ಸಿಸ್ಟಮ್ ಆ ಮಟ್ಟಿಗೆ ಭಯಂಕರ ಅಕೌಂಟೆಂಟ್ ಅಂಚಾದಿಂಗ್ಲಾಗ ಆತ ಕಮ್ಮಿ ದಂಡು ಇತ್ತಂಡು ಓದೋದು ಬೋಪುಂಡು ಲೆಕ್ಕ ಇತ್ತು ನಮ್ಮ ಹೊರ ಲ್ಯಾವಿಶಾಯರ ಶುರಂಡ ಬೊಕ ಇಲ್ಲ ಲೆಕ್ಕ ಮಲ್ಪಜಾರ ಎಲ್ಲ ಮಲ್ಪಜಿ ಮೆನಿ ಆಫ್ ಅಸ್ ಡಿಡ್ ನಾಟ್ ಹ್ಯಾವ್ ದಟ್ ಮಚ್ ದೋಸ್ ಡೇಸ್ ಲಿಮಿಟೆಡ್ ಇನ್ಕಮ್ ಅಪ್ಪ ಏರು ಕ್ಲಿನಿಕ್ ಇತ್ತಂಡ ಉಂಡಿರ ಗತೆ 86 I had just started my general practice. ಕಾಸರಗೋಡು ಇತ್ತಾರತೆ ಕಾಸರಗೋಡು ಇತ್ತಾನೆ 82 to 85 ಫಸ್ಟ್ ಕಾಸರಗೋಡ MBBS ಆಯ್ಗುಳ್ಳ MBBS ಅದು ಅಂದ ಮೈ ಇನಿಷಿಯಲ್ ಜಾಬ್ ವಾಸ್ a duty doctor in a private nursing home, Kasaragod. I worked for 3 years there. Bakka, I came back and started my general practice, Derebailed. Derebailed one day not in a clinic. Not in a clinic. Very unusual. Unusual and the English bar amusio. Friends are young Katojando, the Imena, Nama Gandena, Ganesh Kamath, Ayapandina, Doctor not in our. It's not exactly that. Nama. ಅವೊಂದು ಜವಣರ ಒಂದು ಗ್ಯಾಂಗ್ ಇತ್ತು ನತ್ತ ಪೀಟರ್ ಬೊಕ್ಕ ಗೊತ್ತಂಡ ಸಂಕೇಶ್ ಮತ್ತ ಅಕ್ಕಲ್ನ ಗ್ಯಾಂಗ್ ಐ ಡೋಂಟ್ ನೋ ವಾಟ್ ದೇ ಜಸ್ಟ್ ಲೈಕ್ ದಟ್ ಶೌಟ್ ನಾಟ್ ಈ ನೋ ಐ ರಿಯಲಿ ಡೋಂಟ್ ನೋ ದ ಮೀನಿಂಗ್ ಆಫ್ ದಟ್ ವರ್ಡ್ ಆಲ್ಸೋ ಸೊ ಐ ಥಾಟ್ ವೈ ನಾಟ್ ದಟ್ ನೇಮ್ ನಮ್ಮ ಗಣೇಶ್ ಕಾಮತ್ ಇತ್ತು ಮರ್ಕಡು ಅದಂದ ಆಯಾಗೊಂದು ಅಭ್ಯಾಸ ಇತ್ತು ನಂಜಿನವರು ಡಾಕ್ಟರ್ನೋ ಟಿಶ್ಯೂ ಮಣ್ಣನ್ನು ಸೊ ಹಂಚ ನೋಟಿನ ಯಾನ ಕೆಲವು ಸರ್ತಿ ಬೈದಲ್ಪ ಎರಡು ಜಾಸ್ತಿ ಹೊತ್ತಿನ ಸರ್ಟಿಫಿಕೇಟಿಗೆ ಗೊತ್ತಿಂಡತ್ತೆ ಬ್ಯಾಂಕ್ ಉಡುಪನಾಗ ಸಿಕ್ಲಿ ಬಣ್ಣಾಗ ಅಲ್ಪಲ ವೈದ್ಯ ಜಪ್ಪಿನ ಹೋಗರು ಕ್ಲಿನಿಕ್ ಅಲ್ಪಲ ವೈದ್ಯ ಇನ್ಫ್ಯಾಕ್ಟ್ ಮೆನಿ ಆಫ್ ಮೈ ಫ್ರೆಂಡ್ಸ್ ಯೂಸ್ ಟು ಕಮ್ ಫಾರ್ ಸರ್ಟಿಫಿಕೇಟ್ ಈಗ ಮತ್ತಿತ್ತು ಬಗೆ ಇರ ಕಾಸರಗೋಡು ಉಪ್ಪನಾಗೆಲ್ಲ ನಮ್ಮ ಮೀಟ ಒಂದಿತ್ತತೆ ಇರ ವೀಕೆಂಡ್ ಟು ಡ್ರಾಪ್ ಯು ಎಟ್ ದ ರೈಲ್ವೆ ಸ್ಟೇಷನ್ sometimes by train, sometimes by lorry. ಬಟ್ ಅಲ್ಪ ಇತ್ತಾರೆ ಇದು ರೂಮಲ್ದು ಈ ಸೇಂಟ್ ಆಗ್ನಿಸ್ ಪಿರೋಡ್ ಅಲ್ಲ ದಟ್ ವಾಸ್ ಆಫ್ಟರ್ ಐ ಜಾಯಿನ್ KMC. ಅಲ್ಪ ಹೊಲ ಇತ್ತಾರೆ ಅಲ್ಪಲ್ಲ ಡ್ರಾಪ್ ಮಾಡ್ತೀನಿ ಹೆಂಗೆ ನನಗುಂಡು ರಾತ್ರಿ ದಟ್ ವಾಸ್ ಇನ್ 87. ನಮ್ಮ ಒಂಜಾತೆ ನಳ್ಳಿ ಗ್ಯಾಂಗ್ಡು ಅವು ಒಂದು ಇತ್ತುಂಡು ರಾತ್ರಿ ಏತ್ ಲೇಟ್ ಅಂಡಲ್ಲ ಪೋದು ಬುಡುಪು ನೀವು ಅನ್ನತ್ತೆ ಡ್ರಾಪ್ ಮಲ್ಪನಿ ಕೆಲವರಿಗೆ ಇತ್ತಲ್ಲ ಈತ ಉಡುಪಿ ಸೈಡ್ ಅಂಚಿ ಪೋಡಂಡ ಲಾರಿ ತಿಕ್ಕೊಂಡು ಕೊಟ್ಟಾರ ಚೌಕಿದ ಹೋಗ್ಬೋದು ಸ್ವಲ್ಪ ಡ್ರಾಪ್ ಮಲ್ತದ ಲಾರಿ ತಿಕ್ಕೊಂಡು ಹೊಂಟ ಒಂದು ಹರಿನ ಡ್ರಾಪ್ ಮಲ್ತೊಂದಿತ್ತಾರ ಹರಿನ ಅಥವಾ ಬೇತೆಯವರಪ್ಪ ಒಂದಿತ್ತಾರೆ ಹರಿನ ಹೊರನೇ ಬಿಡ್ತೇನೆ ಮುಲ್ಕಿಗೆ ಅವದಪ್ಪ ಒಂದಿತ್ತಪ್ಪ ಕರೆಕ್ಟ್ ಭಾರಿ ಗೋಲ್ಡನ್ ಡೇಸ್ ಮಾರು ಅಫ್ಕೋರ್ಸ್ ಬೊಕೈರು ಕ್ರಿಕೆಟ್ ಮ್ಯಾಚ್ ಉಂಡು ಬ್ಯಾಂಗ್ಳೂರು ಏಜ್ ಟೋಟಲಿ ಕೇರ್ಲೆಸ್ ಆಟಿಟ್ಯೂಡ್ ಬಗ್ಗೆ ಇಮಿಡಿಯೇಟ್ ಡಿಸಿಷನ್ ಆಗುತ್ತೆ ವೆಹಿಕಲ್ ಇಫ್ ಸಂಬಡಿ ಸಜೆಸ್ಟ್ ಸಮಥಿಂಗ್ ಅಂಡ್ ಮೆನಿ ಆಫ್ ಅಸ್ ನೋ ಬಂದಿಜ್ಜಿ ಸೀದಾ ಹೋಗ್ಬಂದೆ ವರ್ ರೆಡಿ ಫಾರ್ ಎನಿಥಿಂಗ್ ನೀವು ಚಿತ್ರಾಡು ಸಿನಿಮಾ ತೂಪನ ಹಿಡ್ಲು ಸ್ಟಾರ್ಟ್ ಆಗಿ ನೀವು ಸಿನಿಮಾ ತೂಪನ ಮಾಡಾಗ ಮಾತಾಡಲ ಪೋಯಿರು ಆ ಥರ್ಡ್ ರೋಡ್ಕೊಲ್ಲೊಂದು ಮಿಡ್ಲ್ ಸ್ಟಾಲ್ ಇಡು ಥರ್ಡ್ ರೋಡ್ಕೊಲ್ಲೊಂದು ಕಾರ್ ಮಿದ್ದಿದ್ದಕ್ಕೂ ನಮ್ಮ ಗ್ರೂಪ್ ದಾಖಲು ಮಾತ್ರ ಅವಲ್ಕೊಲ್ಲು ಇಟ್ ವಾಸ್ ಆಲ್ಮೋಸ್ಟ್ ರಿಸರ್ವ್ಡ್ ಫಾರ್ ಅಸ್ ಹಾಂ ಕಾರ್ ಮಿತ್ತು ಬೊಕ್ಕ ಜನಕ್ಕೂ ಕೊಲ್ಲೊಂದಿಜ್ಜಂಡಲ್ಪ ನಮ್ಮ ಕೊಲ್ಲ ಉಂಡು ಇನ್ನು ಬೊಕ್ಕ MBBS ಆಯ್ಬೊಕ್ಕ ಕ್ಲಿನಿಕ್ ಮಾಡ್ತಾರೆ ಆ್ಯಂಡ್ ನಮ್ಮ ಟೂರ್ ಆಯ್ಬೊಕ್ಕ ಐ ಡಿಡ್ ನಾಟ್ ಕಂಟಿನ್ಯೂ ಮೈ ಪ್ರಾಕ್ಟೀಸ್ ದೇರ್ ಇನ್ ದಟ್ ಕ್ಲಿನಿಕ್ ಕಾಸರಗೋಡಿಯರು 86 ಮುಟ್ಟ ಇತ್ತಾರ 85 ಮುಟ್ಟ 82 to 85 ದೆನ್ 86 ಐ ಸ್ಟಾರ್ಟೆಡ್ ದಿಸ್ ಕ್ಲಿನಿಕ್ ನಮ್ಮ ಪೋಯಿನ ವರ್ಷ the beginning of the year I started. But ನಮ್ಮ ಪೋಯಿನಿ I think in the month of October ಅತ್ತೆ 5-man army. But 87 January I joined KMC as tutor in anatomy. And evenings I used to practice in a place called as Mangaluru. And apaga MD ಆದಿತ್ತು ಜರ್ನ ಇಜ್ಜಿ I joined as a tutor with only MBBS qualification. ಬಕ ಅಲ್ಪನೆ ಮಾಡ್ತೀನಿ MD. Then I did my MD ಅವಲೆ same department. ಅಪ್ಪಾಗ 87 I was staying there behind St. Agnes in a house with my friends. ಬಕ ಒಂದು ಸಮಯ ಮುಲ್ಪಲ್ಲ ಇತ್ತಾರ ಅವನು ಬಲ್ಮಠ ರೋಡು ಅಲ್ಲ ಟರ್ನಿಂಗ್ ಒಂಜಿ
ಅಂದು ಕರೆಕ್ಟ್ ಚಿರಾಗ್ medicos medical students used to stay there, my classmates used to stay there. So I stayed there bokka later on mulpa ay bokka ಅಲ್ಪ ಡ್ರಾಪ್ ಮಾಡ್ತೇನೆ ಹೆಂಗೆ ನೆನಪು. ಕರೆಕ್ಟ್ ನೋ ಇಟ್ ವಾಸ್ ಆ್ಯಕ್ಚುಲಿ ಪ್ರಯರ್ ಟು ಬೆಂದೂರ್ ಜಸ್ಟ್ ಫಾರ್ ಎ ಫ್ಯೂ ಮಂತ್ಸ್ ಐ ಸ್ಟೇಡ್ ದೇರ್. ಚಿರಾಗ್ medicos. ಸುಮಾರು ಲೈಫ್ ತೋಯರ್ ಅಪ್ಪಗನೆ ಆ ಏಜ್ಡ್ ಒಂದು ಪಣೋಡು ಬಂದಿದ್ದು ಟ್ರೆಕ್ಕಿಂಗ್ ಸ್ಟಾರ್ಟ್ ಆಯ್ನ ಕುದ್ರೆ ಮುಕ್ಕಳ್ದು ಸಾಧಾರಣ ಫುಲ್ ವೆಸ್ಟರ್ನ್ ಘಾಟ್ ರೇಂಜ್ ತೂತಾರ. Of course, we continued ಐದು ಬೊಕ್ಕ. Mainly myself, Captain, Datta. Later stage, two of my classmates also joined. I mean, not colleagues joined. Dr. Venugopal and Dr. Kedlaya. Oh, Kedlaya. Yeah, they used to join us. And two of my students. Anand. Recently, he succumbed to COVID. Papa. We can only remember those days, sir. A very jolly fellow. Oh yes, very happy-go-lucky. He was a good friend of mine. You students. Balan Baka Shiva Shanmuganath. They used to come. Even Mulpa Nepal had trekking bro. Later in 95, 4 months ago, Uncle KMC had a college there in Pokhara, Nepal. 4 months it. On a deputation, I went there for 4 months. Okay. So they came there, and we did a trek to the Annapurna Base Camp. Munnalla captain la batitte. Bakka Balu and Shiva. So, ಎಲ್ಲ motivator head. ಹೆಂಗೆ ಗೊತ್ತುಂಡು ಬಣ್ಣ ಹೆಂಗೆ ಪಿಕ್ನಿಕ್. Because you have done 1 or 2 treks. ಒಂಜಿ ಮಲ್ಲ ಬಂಡವೆ ಕಾಳಿಗಂಡಕ್ಕೆ ಎಲ್ಲೇ ಮಟ್ಟ ಧರ್ಮಶಾಲಾ. So you know the enjoyment you derive from that. ಧರ್ಮಶಾಲಾ ಪುರ ಡೇ ಟ್ರೆಕ್ ಪುರ ಮಲ್ತದ ಎಲ್ಲೇ ಮಟ್ಟ 5 ಕಿಲೋಮೀಟರ್ ಹೋದು. It is nothing like a trek and then relaxing. And for years together you can reminisce over it. Definitely. ಅವ್ರು ಮಲ್ತಂದೆ ಒಪ್ಪಲ್ಲಿ really nostalgic. ಫೋಟೋ ತಗೊಂಡು ಬಂದಿದ್ದಿ ಮನಸ್ಸಡೆ ಒಪ್ಪಂಡು ಪಿಕ್ಚರ್ ಖಂಡಿತ. ಬೊಕ್ಕ ಈಚ್ ದಿಸಂಗೆ ಬೊಕ್ಕ ವರ ಮಣಾಲಿ ಹಿಡಿದು ನಮ್ಮ ಪೋತ ಅವು ಸೋಲಾಂಗ್ ವ್ಯಾಲಿ ಬಂದು ಪೋಯಿನಿ. ಸೋಲಾಂಗ್ ವ್ಯಾಲಿ ಫುಲ್ ಪೋಯಿಜಿ ನಮ್ಮ ಹಾಫ್ ವೇ ಮುಟ್ಟ ಪೋದು ಪಿರವತ್ತ ಬಂಡ ಕತ್ತಲ ಒಂದಿತ್ತು ಲೇಟ್ ಆಂಡ್ ಹೆಂಗ್ಲು ಪೋನ ಪಿದಂಡಾಗಿ ಕತ್ತಲ ಆಪಿನಲ್ಲ ಪಿರವರಡು ಅಂಡೆ ಪಿರವತ್ತ ಓಲ್ಡ್ ಮಣಾಲಿ ವಿಲೇಜ್ ಆದ ಪುರ ಓಪನ್ ಅವು ಅಂಚಿಡ್ದು ಎಂಕ್ಲು ಶುರು ಮಲ್ತಿನ ಬಕ್ಕ ಟ್ರೆಕ್ಕಿಂಗ್ ಒಂತ ದಿನ ಇಜ್ಜಿ ಇತ್ತೆಲ್ಲ ಪೋಂದಿಲ್ಲ ಏನು ಟ್ರೆಕ್ಕಿಂಗಿಗೆ ನೆಕ್ಲು ಇತ್ತೆ ಮೇರ್ಲ ಬೈದು ನಮ್ಮ ಸಾಯಿಬೇರು ಸತೀಶ್ ಶೆಣೆ. ಲಾಸ್ಟ್ 8 years every year we are going except a covid da 1 ವರ್ಷ ಬುಂಡ. Every year we used to go for Himalayan treks. And most of the popular treks in the Himalayas we have done. So that was a good tour. 86 da. Oh yes. Mostly it was a sightseeing tour in the Mataga. And we were adventurous in the sense. I think we were all young and enthusiastic and we really enjoyed. And ನಮ್ಮ train booking bunda ಬಾಕಿ ದ ಪೂರ without reservation ಪೋಯಿನಿಂಗು ಬಸ್ ಡೇ ಒಂಜಿ ನೈಟ್ ಜರ್ನಿ ಒಂಜಿ ನೈಟ್ ಹಾಲ್ಟ್ ಅಂಚದಾದ ಮಲ್ತದೆ. Can't even think about it today. ಅಪ್ಪ ಕೆಲವು ಡೇಂಜರ್ಸ್ ಲ ಫೇಸ್ ಮಾಡ್ತಾರೆ ಇರು ಟ್ರೈನ್ ಡೋರೇ ಇರಂತ ತಿರ್ತು ಹೋಗೋ ಚಾನ್ಸ್ ಇತ್ತು. ಅದೇ ಆಗ್ರೆ ಹಿಡಿದು ಡೆಲ್ಲಿಗೆ ಬರ್ನ ಸಾಧ್ಯತೆ ಅಮ್ಮ ರಾಜಕ್ಕೆ ಮಂಡಿಕೆ ಅಮ್ಮ ರಾಜಾಕಿ ಮಂಡಿಕ ದಾದಾ ಹಿಂದಿ ಫಿಲ್ಮ್ ರಾಜ್ಕುಮಾರ್ ಲೆಕ್ಕ ಬಾರಿ ಡೈಲಾಗ್ ಹಾಕಿ ಅಪ್ಪ ಇರು ಇಂಚೊಂದೊಂದು ಇತ್ತಾರೆ ಇರು ಸಪೋರ್ಟ್ ಲೆಜ್ಜಿ ಕೈಟ್ ನಾಲ್ಕು ಮ್ಯಾಗಜಿನ್ ಬತ್ತೊಂದು ಬಾಕಿ ಒಂದು ಆಯನ ಇಂಚತ್ತು ಒಂದಿಲ್ಲ ರೀ ಸ್ಟಾರ್ ಮಲ್ತು ದಾದಾ ಮಲ್ಪ ಉಂಡು ನಾಲ ಆಯ್ಜಿ ಸದ್ಯ ಒಂಜಿ ಏಜ್ ಅತ್ತೆ ಬಾಕ ಬಸ್ ಈ ಸೀಟ್ ನಮ್ಮ ದೀನಾಗ ಏರ್ಯಾರು ಒಂದು ಮಲ್ತನ್ನ ಹಾಕ್ಲೇಡಲ್ಲ ಆ ಟೂರುಡು ಸುಮಾರು ರಡೆ ಮಲ್ದ ನಮ್ಮ ಅಂಚ ಮೆಮೊರೇಬಲ್ ಆಪುಂಡು ಅವು ಪೂರ ಸ್ಮೂತ್ಲಿ ಪೋಂಡು ನೆನಪು ಆಪುಜವು ಅವು ಅಡೆಗೆ ಎಂಜಾಯ್ ಮಲ್ಪ ಬಿಡ್ಪ ಅಂಚ ಬೊಕ್ಕ ಆಯ್ತು ದುಂಬು 78 ವರ ಮಲ್ಪ ಆಗು ಮೇಡ ಒಂಜಿ ನಮ್ಮ ಪಿಕ್ನಿಕ್ ಆದಿತ್ತಂಡು ನಳಿಗಂಗದ ಅಂದಂದು ಯಾನ್ ಬೊಕ್ಕ ಕಮ್ಲು ಮಲ್ತಡ್ದು ಶಿವಮೊಗ್ಗ ಹಿಡ್ದು ಅಂದೆ ನನ್ನ ಬ್ರದರ್ ಕಮಲಾಕಾಂತ್ ಸುಮಾರು ಮೆಂಬರ್ಸ್ ಬೈದಮ್ ರೆಡ್ ಕಾರ್ ಇಡೋದನ್ನ ಮೋಹನ್ ದಿನಕರ್ ಅನ್ನೊಂದು ಸ್ಟೀರಿಯೋ ಸಿಸ್ಟಮ್ ಬರೋ ಮತ್ತೊಂದು ರೆಕಾರ್ಡ್ ಪ್ಲೇಯರ್ ಬರೋ ಭಾರಿ ಗಮ್ಮತ್ ಆಯ್ತು ನಾವು ಮಲ್ಲೆ ಐತೆ ಸುರೇಶ್ ಮಲ್ಲೆ ಐತೆ ಐತೆ ಆಯಲ್ಲ ತೀರ್ಬೋತೆ
ಕೆಲವು ಅಣ್ಣಪ್ಪ ನಾಯ್ಕಿತ್ತನ ಜನರಿದ್ದಾನೆ ಪಿಜ್ಜಂಕ್ ಅಣ್ಣಪ್ಪ ನಾಯ್ಕ ಹೆಂಗೆ ನೆನಪಿಜ್ಜಿ ಬೈದ್ಯ ನಾವು ಬತ್ತಿತ್ತು ನಾವು ದಿವಾಕರ್ ಇತ್ತೆ ದಿವಾಕರ್ ಮೋಹನ್ ಮಾತ ನೆನಪುಂಡು ನಿಂಗೆ ಹರಿ ವಾಸ್ ದೇರ್ ಅಂದು ಬೊಕ್ಕ ಗೋಪಿ ಇತ್ತೆ ನಮ್ಮ ಶಾರದಾ ಪ್ರೆಸ್ ಗೋಪಿ ಗೊತ್ತಂಡು ರಾಜು ಶಿಂಪ ಆಕಲು ಒಂದು ಕಣ ಏನತ್ತೆ ಜಣ್ಣುನ ಅಂಬಾಸಿಡರ್ ಸ್ಟೇಷನ್ ಆಗಿದ್ದು ಓಕೆ ಐಟು ಪ್ರೊಜಿಂದ ಅದು ಕಣ ಏನತ್ತೆ ಸಾಮಾನು ಪಂಡ ಎಂಜಿನ ಒಂಜಿ 10 ದಿನ ಪಾರ್ಟಿ ಮಲ್ಪದೆ ಆತಿತ್ತಿನಪ್ಪ ದಿನ ಸಪ್ಲೈಸ್ ಪುರ ಆತ ಬಕ್ಕ ಎರಡು ಮಲ್ಲ ಸ್ಪೀಕರ್ ಒಂದು ಪುರ ಸ್ಟೀರಿಯೋ ಟಿಪ್ಪದ ಕರೆಕ್ಟ್ ನೆನಪಿಜ್ಜಂಗಿತ್ತೆ ಹೆಂಗೆ ಬಣ್ಣ ಯಾನ್ ಬಕ್ಕ ಕಮ್ಲು ಜಾಯಿಂಡ್ ಅಸ್ ಹೆಂಗೋ ಶಿವಮೊಗ್ಗದ ಬಸ್ ಹಿಡು ಬರ್ತದೆ ಅಲ್ಪ ಜಾಯಿನ್ ಅದು ಬಕ್ಕ ಪಿರಪೋಯ್ದು ನಿಖಲ್ ಇಂಜಿ ಹೊತ್ತಾರು ಸ್ಯಾಟರ್ಡೆ ಸಂಡೇ ಅವ ಒಂದು ಎಡ್ಡೆ ನೆನಪುಂಡು ಬೊಕ್ಕ ನೀ ಮಲೆ ಮಾರತ ಪೋದಿತ್ತ ಅವು ಸ್ಟಾರ್ಟ್ ಅನ್ನಾಗ ದಟ್ ವಾಸ್ ಐ ಥಿಂಕ್ ಇನ್ 91 or 92 ಅವೇ ಇಮ್ಮಿಡಿಯೇಟ್ಲಿ ಪೋದ ನಮ್ಮ ಸ್ಟಾರ್ಟ್ ಆದ ಒಂದು 2-3 ತಿಂಗಳದಲ್ಲೇ ಪೋತಾವ ಅಪ್ಪ ನಮ್ಮ ಮುನ್ನ ಶ್ರೀನಿವಾಸ ನಾಯ್ಕ ಬುಕ್ ಮಾಡ್ತದ್ದು ತಿಲಕರ್ ಇರ್ತಾರೆ ಆರ್ಲ ಇದ್ದೀರಿ ನೀ ನಮ್ಮ ತಿಲಕ್ ಇಸ್ ಆಲ್ಸೋ ನೋ ಮೋರ್ ಗಮ್ಮತ್ ಆತಂಡ ಅವಲ್ಲ ಅವು ಅಂತ ಪಾಶ್ ನಮ್ಮ ಅಪ್ಪಗ ಅದು ಬಕ್ಕ ಎಡ್ಡೆ ಡ್ರಿಂಕ್ಸ್ ಎಡ್ಡೆ ಫುಡ್ ಬಂದಾಗ ಮಟನ್ ನೇಟಿವ್ ಪ್ಲೇಸ್ ಇಲ್ಲಿಗೆ ಬರ್ತಿತ್ತು ಏಟೆ ಪಂಡ ನೆನಪಂಡು ಪ್ರಕಾಶ್ ಈರಿನ ಒಂದು ಬಂಡಿಜಿ ಫ್ಯಾಮಿಲಿ ವಿಷಯ ಇನ್ನು ಪೇರೆಂಟ್ಸ್ ಬಕ ಊರು ಇನ್ನು ಬಾಲ್ಯ ಬಂಡಿಜಾರ ನಮ್ಮ ಶಾಲೆ ಹಿಡಿದು ಶೀತ ತುಂಬ ಬಲ್ತ ನಮ್ಮ like everybody else, nothing special about my childhood because your father was a teacher. My father was a school teacher in BM High School. BM he is actually qualified in Sanskrit, but he was teaching Kannada in BM High School till he retired in brothers brothers 1974 he retired. Appaga 55 years retirement. So most of my childhood was here only in Mangaluru. I was born and brought up in Mangaluru. Though my native place was in Aladangadi in Beltangadi Taluk, Arva. Thulutu Arva one pair. Arva. And check ponditta Arvaga during summer vacations. ಬೈದೆ ತೋಟಪುರ ತೂತ ನೀವು ಮಲೆ ಮಾರುತ್ತ ಅಲ್ಪ ಏನು ಮೆಗ್ಗೆ ಎಡ್ಡೆ ಭಾರಿ ಶೋಕದ ಮಟನ್ ಕರಿಪುರ ಮಲ್ತದ್ದು ಭಾರಿ ಲಾಯ್ಕ್ ಆತ he is still staying there. ಪ್ರಮೋದ್ Pramod is still there. ಪ್ರಶಾಂತ್ ನಂಗೆ ಆತ ಗುರ್ತೈತಿಜಿ ಅಪ್ಪ ಪಣ್ಣ ಆರು ಎಲ್ಲಿ ಅಂದವಣ್ಣ ಸುಮಾರು Anand is ಊರು ಹಿಡಿತಾರ ಜಾಸ್ತಿ ಊರು ಹಿಡಿತಾರ ಅವರು he was not. He also did his post graduation from Mysore University MSc Maltade. He was working for the Nitte group of pharmacy college. He was a teacher. ಪಂಡ ಹೆಂಗ ಬ್ಯಾಂಕ್ ಒಂಜಿ ಜನಾರ್ದನ ನಂಜಿ ಆಫೀಸರ್ ಇತ್ತರು ಗೊತ್ತು ನಂಗೆ ಬಂದಾರ ಅವು ಎನ್ನ ಪಪ್ಪನ ಊರ್ದಾರ ಜನಾರ್ದನ್ ಆ ಜನ ಹೆಂಗೆ ಪಂಡಿನಿ ಆರೆಗೆ ಈರ್ ನಮಗೆ ಪ್ರಶಾಂತ್ ಬಣ್ಣ ಭಾರಿ ಆರ್ನೇ ವಿಷಯ ಪಾತ್ರಿ ಯಾನಪ್ಪಗೆ ಏರು ಪ್ರಶಾಂತ್ ಬಣ್ಣ ಹೆಂಗೆ ಆತ ಗುರುತು ಬಕ್ಕ ಗೊತ್ತಾಂಡು ಇಂಜಿಂಜ ಬಣ್ಣ ಅಂಚ ಬಕ್ಕ ಏನು ಸಿಸ್ಟರ್ಸ್ enke one elder sister, she was working for Vijaya Bank, and first time when they offered voluntary retirement, she took retirement. Very young age, I think around 45 only she took retirement. And they are settled in Bangalore. Pramod is Uruduletta, is looking after our property. Prashant is at present he is working for KS Hegde medical. He is a research in charge. KS Hegde, and a professor in pharmacy college he was earlier. Bakka and a younger sister is in Bangalore. Her husband is also working for a bank. Namma husband marandittara namma ನಳ್ಳಿ ಫ್ರೆಂಡ್ಸ್ ಮೀಟಿಂಗ್ ಬಾರಿ ಕಡಿಮೆ ಒಂದೊಂದು ಟೈಮು ಕೂಡ ರಿವೈವಲ್ ಪರ ನಮ್ಮ ಪಾತ್ರೆಲ್ಲ ತಂದೆ ಕೂಡ ವಾಪಜು ಡೇಸ್ ಅಂದು ಸೊ ಅಂಚಣ್ಣ ನಮ್ಮ ಬೊಕ್ಕ ನೀರಿನ ಹಿಮಾಲಯನ್ ಟ್ರೆಕ್ಕಿಂಗ್ ಸ್ಟಾರ್ಟ್ ಮಾಡ್ತೀನಿ ಫಸ್ಟ್ ಹಿಮಾಲಯನ್ ಟ್ರೆಕ್ ಈಸ್ ಇನ್ ದ ಇಯರ್ ನಮ್ಮ ಇಡೆ ಪೋಯಿನ 86 ಅತ್ತೆ ಅಂದು 87 ದ ನೆಕ್ಸ್ಟ್ ಇಯರ್ we went to Everest Base Camp. Direct. ಅವು ಹೆಂಗೆ ನೆನಪುಂಡು ಫೋಟೋ ಪೂರ ತೂತೇನ ಎರಡು ಇತ್ತಿಂದ ಶೇರ್ ಮಾಡ್ತದೆ ಯಾನ್ಲ ಶ್ರೀಧರ್ ಕಾಮತ್ ದತ್ತಲ್ಲ
That was my long trek. The first. Flight ಮತ್ತೆ ಹೋತಾರ ಅವಾಗ ಪೋತ ಎಂಕ್ಲೆ Kathmandu to Lukla. Lukla flight and back. Is by flight. Walk. Otherwise, if you have to walk for 4 more days, up and down will be 8 days more. Lukla with the acclimatization and other things, 7 days up and 5 days down. It was nearly 12 days. Next Valley of Flowers. I think the immediate next year we went to Leh. Leh. Then Valley of Flowers. Hemkund Sahib, adjacent places, Hemkund Sahib and Valley of Flowers. Then of course, in the last 8 years, Yana Datta Baka, Satish Pohandulla. I think most of the North Indian treks in Annapurna Range, Baka Pindari Glacier, Baka Kauri Pass, Harki Dune Valley, Baka Kudonji, there's a nice mountain there. Snow-covered mountain. I'm not getting the name. ಪಕ್ಕನ ನೆನಪಾಪುಂಡು ಆತ ಮಲ್ತದಾರಿ ಆತ ಜಾಗ ಹೋದಾರೆ ಇಂಚ ನೆನಪಾಪುಂಡು ಪುದ್ದಾರೆ ಪಕ್ಕನ ಬರ್ಬುಜವು ಅವು ಬಗ್ಗೆ ಒಂದು ಸ್ಕ್ರಿಪ್ಟೆಡ್ ಆಗ್ತದೆ ನಮ್ಮ ಸ್ಪಾಂಟೇನಿಯಸ್ಲಿ ಪಾತ್ರ ಒಂದು